ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನಿ ಥರ್ಸ್ಡೇ ಮಧ್ಯಾಹ್ನ 1:30 ಆತನೇ ನಮ್ಮ ಮನಸ್ನಲ್ಲ ಆತುಜಿ ಸ್ಪೆಷಲ್ ಆಯ್ನ ರೆಸಿಪಿ ದಾದಪಂಡ ಎಗ್ ಬಿರಿಯಾನಿ ಮಟನ್ ಹತ್ತು ಚಿಕನ್ ಹತ್ತು ಫಿಶ್ ಅಂತ ಮಲ್ಪುಜಿರಿ ಎಗ್ ಬಿರಿಯಾನಿ ಎಂಕ್ ಇಷ್ಟ ಕೆತ್ತಿ ಪೂರ ಎಂಕ್ ಮಸ್ತ್ ಇಷ್ಟ ಆಮ್ಲೆಟ್ ಆದುಪಡು ಬಾಯ್ಲ್ಡ್ ಎಗ್ ಆದುಪಡು ದಾದಾಂಡಲ ಆದುಪಡು ಸೊ ಇನಿ ಎಗ್ ಬಿರಿಯಾನಿ ಕೆಲಸ ಮಲ್ಪನಾಗ ಒಂಚೂರು ಲೇಟ್ ಆಂಡ ಐಗೋಸ್ಕರ 1:30 ಆಂಡ್ ಬೊಕ್ಕ ಅಂಚೆನೆ 1:10ಕ್ಕೆ ಕೆಲಸ ಆತಂಡು ಬೊಕ್ಕ ಅಂದಾದ ಇನ್ನೇ ಪಂಡ ವ್ಲಾಗ್ ಏಪನ ಸ್ಟಾರ್ಟ್ ಮಲ್ತದಿತ್ತೆ ಮಂಡೇ ಟ್ಯೂಸ್ಡೇ ವೆನ್ಸ್ಡೇ ಅಂದು ಥರ್ಸ್ಡೇ ಕಾಂಡೆ ಫೈನಲಿ ವ್ಲಾಗ್ ಎಂಡ್ ಆಂಡು ಒಂಜಿ ಎಲ್ಲೆಗ್ ಪಾಡರೆ ಐಗೋಸ್ಕರ ಎಂದಾದ ಇನ್ನೇ ಪಂಡ ಓಲೋಲ್ ದಾದ ಪಂಡ ಎಂಕ್ ಸರಿ ಗೊತ್ತಿಜ್ಜಿ ಏಪನ ಸ್ಟಾರ್ಟ್ ಮಲ್ತದ ಏಪನ ಎಂಡ್ ಮಲ್ತು ನಾವು ಆತು ಮಂಡೆಡು ಉಪ್ಪುಜಿ ಐಗೋಸ್ಕರ ಅವೇನು ತಗೊಂಡಿದ್ದೆ ಪಾಟ್ ಎಡಿಟ್ ಮಲ್ತದ ಒಂದು ಚೂರೇ ಕರೆಕ್ಟ್ ಆಯ್ತು ಒಂದು ಚೂರೇ ಮಲ್ತದೆ ಎಂಕೋ ವೀಡಿಯೋಸ್ ಬೋರ್ಡ್ ಅವೇನು ಪೂರ ಸೆಲೆಕ್ಟ್ ಮಲ್ತದ್ದು ದಿಯೇ ವಾಯ್ಸ್ ಓವರ್ ಕೊರ್ಪುನ ಬೇಲೆ ಪೂರ ಆಂಡ್ ನಾನು ಆರಾಮ್ಸೆ ಎಂಚನ ಅದೆಲ್ಲ ಹರಿಬರಿ ಇಜ್ಜತೆ ರಡ್ಡೆ ವೀಡಿಯೋ ಪಾಡೋದಂತ ಅದಕ್ಕೋಸ್ಕರ ಆರಾಮ್ಸೆ ಬೈಯಾಡು ಕುಲೊಂದು ಬೈಯಾಡ್ದು ಒಂಚೂರು ಫ್ರೀ ಇಪ್ಪೈತೆ ಅಪ್ಪಗನೆ ಎಡಿಟಿಂಗ್ ಮಲ್ಪುಗ ಅಂದೆ ಎಣ್ಣೆ ಆಯ್ತು ಎನ್ನದೆ ಸೊ ಇದು ಮನಸ್ ಮಲ್ಪರೆ ಹೋದಿಲ್ಲ ತನಿಷಿನಿ ಲೇಟ್ ಬರ್ಪೆ ದಾಯಪಣ ಇನಿ ಆಯ್ತು ಥರ್ಸ್ಡೇ ಚೆಂಡೆದ ಕ್ಲಾಸ್ ಉಂಡು ಟ್ಯೂಸ್ಡೇಲೇ ಇತ್ತುಂಡು ಆ್ಯಕ್ಚುಲಿ ಶಾಲೆ ಹಿಡ್ದು ಲೇಟ್ ಬರ್ಪೆ ಅಂದು ಎಣ್ಣೆ ಬಟ್ ದಾದ ಪಂಡ ಆಯ್ ಬೇಗನೆ ಬತ್ತೆ ಚೆಂಡೆ ಕ್ಲಾಸ್ ಇಜ್ಜಿ ಅಂದು ಇನಿ ಉಂಡ ಇಜ್ಜ ಗೊತ್ತುಜಿ ಬಟ್ ಮೇ ಬಿ ಉಂಡು ಇತ್ತುಂಡ ಲೇಟ್ ಬರ್ಪೆ ಬಯ್ಯ ಹಾಕೊಂಡು ಇಜ್ಜಿಂದ ಬೇಗನೆ ಬರ್ಪೆ ಸೊ ಇತ್ತೆ ಬೇಗ ಉಂಕ ಬಡ ಅವನು ನಿಂಗೆ ನೆಕ್ಸ್ಟ್ ಡೇ ಬಯ್ಯಾನಾಗ ಯಾನ್ಲ ಮೇಲ ಶಾಪಿಂಗ್ ಗನ್ ಪೋಯ ಮಂತ್ಲಿ ಗ್ರಾಸರಿ ಶಾಪಿಂಗ್ ಇದು ಮಾತ್ರ ಸಾಮಾನ್ ಕನತ ಬನ್ನಾಗ ಫ್ರೂಟ್ಸ್ಲ ಪತ್ತೊಂದು ಬತ್ತ ಆ ಕ್ಲೋಸ್ಡ್ ನೆಟ್ ಉಂಡತ್ತೆ ಐತೊಲೆ ಬನಾನಾ ಉಂಡು ಬನಾನಾ ಇಸ್ ಮೈ ಫೇವ್ರೇಟ್ ತಿಂಗಳು ಸಾಮಾನು ಖಾಲಿ ಆವಂದು ಎಪ್ಪುಡು ಖಾಲಿ ಆತಿನ ಡಬ್ಬಲೆ ನಿಂಕುಳು ಜಿಂಜ ಆವಂದು ಎಪ್ಪುಡು ಸೊ ಶಾಪಿಂಗ್ ಅಂತೂ ಆಂಡ್ ರಾತ್ರಿನೇ ದೆದ್ದಿಯಾರೆ ಮಸ್ತ್ ಉದಾಸೀನ ಆಂಡ್ ಐಗೋಸ್ಕರ ಯಾನೆನ್ನೆ ನೆಕ್ಸ್ಟ್ ಡೇ ಕಾಂಡೆ ದೆದ್ದಿ ಕಾಂದು ನೆಕ್ಸ್ಟ್ ಡೇ ಲಕ್ಕದ ಸಾಮಾನು ಜಿಂಜಾಗ ಅಂದೆ ಎನ್ನನಾಗ ನಿಕಲ್ಲ ನೆನಪಾಂಡು ಅಂಚೆನೆ ಒಂಜಿ ಎಲ್ಲಿಯ ವೀಡಿಯೋ ಕ್ಲಿಪ್ಪಿಂಗ್ ಆ್ಯಂಡ್ ಒಂದು ದಾದ ಅನ್ಕೆಂಡ ಒಂದು ಸಂಡೇದ ವ್ಲಾಗ್ ಫ್ಯಾಮಿಲಿ ವ್ಲಾಗ್ ಬರ್ಡೇ ವ್ಲಾಗ್ ಟ್ಯೂಸ್ಡೇ ಬಯ್ಯ 5 ಗಂಟೆಗೆ ಈ ವಿಡಿಯೋ ಅಪ್ಲೋಡ್ ಆಪುಂಡು ನಿಕುಲ್ ಮಾತೆಲ್ಲ ಕಾತಂದುಪ್ಲೆ ಅಂಚನೆ ಯಾನ್ಲ ತನಿಷ್ಲ ಎನ್ಯ ಒಂಜಿ ಕಾಮಿಡಿ ವಿಡಿಯೋ ಮಲ್ಪುಗ ಅಂದು ಬಟ್ ವರ್ಕೌಟ್ ಆಯ್ನ ಇಟ್ ವಾಸ್ ಅ ಫ್ಲಾಪ್ ಶೋ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಸಂಡೇ ಕಾಂಡೆ ಒಂದು ಎಂಕಲ್ನ ಬ್ರೇಕ್ಫಾಸ್ಟ್ ಪೂರ ಆಂಡಿನಿ ಕಾಂಡೆ ಎತ್ತೀನಿ ಶೇಮೆ ಪೇರು ಬೊಕ್ಕ ಬನ್ಸ್ ಎಂಕ್ ತನಿಷಿಗ ಮೆರೆಗು ಬನ್ಸ್ ಬೊಕ್ಕ ಮಮ್ಮಿಗೂ ಶೇಮೆಲ ಪೇರ್ಲ ಸ್ವೀಟ್ ಅತ್ತೆ ಬನ್ಸ್ಲ ಸ್ವೀಟೇ ಆಂಡ ಒಂದು ಮಸ್ತ್ ಶೇಮೆಲ ತರೆದ ಪೇರ್ಲ ಮಸ್ತ್ ಸ್ವೀಟ್ ಅತ್ತೆ ಅವು ತಿನ್ನರೆ ಹಪ್ಪುಜಿ ಅಂಚ ಎಂಕುಲ್ 3 ಜನ ಬನ್ಸ್ ಲಾಸ್ಟ್ ವೀಡಿಯೋ ಎನ್ನ ಲೈಫ್ಡ್ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಯಾನೊಂಜಿ ಸ್ಕೆಡ್ಯೂಲ್ಡ್ ವೀಡಿಯೋ ಪಾಡ್ದೀನಿ ಫಸ್ಟ್ ಟೈಮ್ ಏಪನ ಹೊರ ತೂದಿತ್ತೆ ಅವೆ ಯಾನು ತನೇಶ್ ದೀಪಡ್ಗೊಬ್ಬೊಚ್ಚಿ ಇತ್ತೆ ದೀಪ ಪತ್ತಾದ್ ಪೋಯ್ನಿ ಈತು ವರ್ಷಡು ಫಸ್ಟ್ ಟೈಮ್ ಯಾನ್ ಅಂಚ ಮಲ್ತೀನಿ ಯಾನು ಇಂಚನೆ ಹೊರ ಸೆಟ್ಟಿಂಗ್ ತೂದಿತ್ತೆ ಅವೆ ಇಂಚ ಟೈಮ್ ಪೂರ ಸೆಟ್ ಮಲ್ತದು ವಿಡಿಯೋ ಅಪ್ಲೋಡ್ ಮಲ್ಪೊಲಿ ಅಂದರೆ ಮಸ್ತ್ ಡೀಟೇಲ್ ಆಗಿ ತೂತುಜಿ ಬಟ್ ಇತ್ತು ನನ್ಗೆ ಗೊತ್ತುಂಡು ಇತ್ಯಾನಿಕಲೆಗ್ ಮೆಲ್ಲ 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 ಡ್ರಾಯಿಂಗ್ ತೊಚ್ಪಾರೆ ಉಂಡಾಯ್ಗ ತೊಚ್ಪ ಅಲ್ಲೇ ಚೀತ ಉಂತು ಸರಿ ತೋಜುಜಿ ಅಂತ ತೋಜುಡ ಸರಿ ಉಂಟು ಬಾಲೆ ಅಲ್ಲೇ ತನಿಷ್ ಚೀತ ಮಲ್ತದೆ ಕುಲೋಂದು ಒಯ್ಟು ತೂವನ್ ಮಲ್ತಿ ನೀರು ಯೂಟ್ಯೂಬ್ ತೂದು ಮಲ್ತೆ ಶೋಕುಂಡದ ಚೀತದ ಲೆಕ್ಕನೆ ಉಂಡು ಎಕ್ಸಾಕ್ಟ್ ಅದು ಬ್ಯೂಟಿಫುಲ್ ಉಂಡಾವೆ ಗುಡ್ ಬಾಯ್ ನೇತ ಪಿರಾಟ್ ಪೂರ ಪ್ರೀವಿಯಸ್ ಡ್ರಾಯಿಂಗ್ಸ್ ಉಂಡಾಯನ ಪೂರ ಮಲ್ತದಿ ನಾವು ಪೂರ ಒಂಜಿ ಶೀಟ್ ಅವು ಪೂರ ಆಯ್ನು ಪಣ್ಕೊರ್ರೆ ಆಯ್ನೆ ಜಾಗ್ರತೆ ಮಲ್ಪೆ ನೋಟ್ಸ್ ಪೂರ ಆಯ್ನು ಜಾಗ್ರತೆ ಮಲ್ಪೋಡು ಒಂದು ಪೂರ ಆಯ್ನೆ ಜಾಗ್ರತೆ ಮಲ್ಪೆ ಅತ ಬಲೆ ಅಂಚ ಇನಿ ಕಾಂಡೆ ಬೇಗಲ ಲಕ್ಕದೆ ಆಯೆ ಇತ್ತೆ ಪೂರ ಬೇಗ ಲಕ್ಕೊಂದು ಆಯ್ ಪಂಡ ರಜಾ ತಿಕ್ಕಿ ಕೂಡಲೇ ಸೈಕಲ್ ಬಿಡ್ಪುನ ಒಂಜಿ ಖುಷಿ ಆಯ್ಗ ಕೋಡೆ ಪಂಡದಿತ್ತೆ ರಾತ್ರಿ ದಾದ ಪಂಡ ಏನನ್ನ ಲಕ್ಕ ಅವಚ್ಚಂಗೆ ಜೆಪ್ಪರೆ ಉಂಡಂದಲ್ಲ ಯಾನಿಂಗ್ ಮಲ್ಪುನ್ ಜೆಪ್ಪರೆ ತಿನ್ನ ಜೆಪ್ಪು ತಿಂಡಿ ಅಂದ ನಾನು ಚೂಚಿಲ್ಲ ರಾತ್ರಿ ಕೋಡೆ ಬುಡಿ ಇನಿ ಕಾಂಡೆ ಸೈಕಲ್ ಎನ್ನ ಪಿರಾವ್ದೆ ಲಕ್ಕೊಂಡ್ ಬತ್ತೆ ಯಾನ್ ತೂನಗ ಬೊಕ್ಕ ಜೈದಿ ಲೆಕ್ಕ ಉಂಡತ ಸೋಫಡ್ ತೂನಗೆ ನಮಗೆ ಜೈದಿನ್ ಬೊಕ್ಕ ಲಕ್ಕದ ಸೈಕಲ್ ನಿದ್ರೆ ಇತ್ತುಂಡಲ್ಲ ಸೈಕಲ್ ಬಿಡೋಡ ಮಮ್ಮ ಆಕೇನೊಂದಿತ್ತೆ ಬುಡಿಂಡು ಬಾಲೆ ಯಾನ್ಲಡಲ್ಲ ಬುಡುಂಡು ಓಹೋ ಮಲ್ಲ ಜನ ಯಾನ್ ದಾದಪ್ಪನೊಂದಿತ್ತೆ ಮುಕ್ಕಲ್ಡ ಓಕೆ ಅಂಚ ಏಪನ ಹೊರ ತೂದಿತ್ತೆ ಇಂಚಿನ ಒಂಜಿ ಸೆಟ್ಟಿಂಗ್ ಉಂಡು ಅಂದಿತ್ತೆ ನಮ್ಮ ಕಾಂಡೆ ಲಕ್ಕನಾಗ ಕೆಲವರು ಅಲಾರಾಮ್ ಸೆಟ್ ಮಲ್ತದ್ದು ಜೆಪ್ಪು ಜನ ಯಾನ್ ಡೈಲಿ ಅಲಾರಾಮ್ ಸೆಟ್ ಮಲ್ತು ಜೆಪ್ಪುವೆ
ಬುಡು ಬಲೆ ತಾಗುಂಡ ಮೋನೆಗೆನ್ನ ಅಂಚ ನೆಟ್ಟಿಲ ಒಂಜಿ ಆಪ್ಷನ್ ಉಂಡು ಜಾಸ್ತಿ ಡೀಟೇಲ್ ಆ ತೂದಿತ್ತಿಜಿತೆ ಯಾನಿಕಲ್ಡ ಪಂತೆ 5 ಗಂಟೆಗೆ ಟ್ಯೂಸ್ಡೇ ಫ್ರೈಡೇಲ ವಿಡಿಯೋ ಅಪ್ಲೋಡ್ ಮಲ್ಪೆ ಕರೆಕ್ಟ್ 5 ಗಂಟೆಗೆ ಅಪ್ಲೋಡ್ ಆವಡು ಏನು 5 ಗಂಟೆಗೆ ಅಪ್ಲೋಡ್ ಮಲ್ಪರೆ ಕುಲ್ಲುಂಡ ಕಷ್ಟ ಆಪುಂಡು ಅವು ಅಪ್ಲೋಡ್ ಆನಾಗ ಕೆಲವರ ಲೇಟ್ ಆಪುಂಡು ಏಪಲ 10 ಮಿನಿಟ್ಸ್ ಅಥವಾ 15 ಮಿನಿಟ್ಸ್ ಆಯ್ತೊಲೆ ಈ ವಿಡಿಯೋ ಏನು ಅಪ್ಲೋಡ್ ಆಪುಂಡು ಬಟ್ ಈ ಸಲ ಟೈಮ್ ಸೆಟ್ ಮಲ್ತಿನೆಕ್ಕದಾದನ 4 o'clock ಸ್ಟಾರ್ಟ್ ಆಯ್ನ ಅಪ್ಲೋಡ್ಗೆ 4:38 ಪಂಡ 38 ಮಿನಿಟ್ಸ್ ದೆತ್ತೊಂದು ಒಂಜಿ ವಿಡಿಯೋ ಅಪ್ಲೋಡ್ ಆವರೆ ಮೋಸ್ಟ್ಲಿ ಟೈಮ್ ಸೆಟ್ ಮಲ್ತಿನೆಕ ದಾದನ ಎಂಕ್ ಕಾರಣ ಗೊತ್ತುಜಿ ಇತ್ತೆ ತುಂಬಿ ಎತ್ತುದಿ 8 ನಿಮಿಷದ 10 ಮಿನಿಟ್ಸ್ ಅಪ್ಲೋಡ್ ಆಗೋದಿತ್ತು ಆತಿ ಈ ಸಲ 38 ಮಿನಿಟ್ಸ್ ಅವ ಏನು ಟೈಮ್ ಸೆಟ್ ಮಲ್ತಿದ್ದು ಟೈಮಿಂಗ್ ಸರಿಯಾದ ಬರೆಯರೆ ಅತ್ತ ಅಂಶದಲ್ಲ ಹೆಚ್ಚಿ ಅವು ಅಪ್ಲೋಡ್ ಆಪುಂಡು ಫಸ್ಟೇ ಅಪ್ಲೋಡ್ ಮಲ್ತು ಬಿಡ್ಪು ನಾವೇ ಎಂಕುಲು ಟೈಮ್ ಸೆಟ್ ಮಲ್ತದು ಫತೆ ಆ ಟೈಮಿಗೆ ಕರೆಕ್ಟ್ ಅದೋ ಪಬ್ಲಿಷ್ ಆಪುಂಡು ಓಕೆ ಅಂಚಿನ ಒಂಜಿ ಸೆಟ್ಟಿಂಗ್ 5 ಗಂಟೆಗೆ ಸೆಟ್ ಮಲ್ತಿದ್ದು ಅದನ್ನು ತೀತ್ತೆ 5 ಗಂಟೆಗೆ ಅಪ್ಲೋಡ್ ಆಪುಂಡ ಈಗ ಫಸ್ಟ್ ಆಫ್ ಆಲ್ ಎಂಕ ಓಲುಂಡಂದೇ ಗೊತ್ತುಜಿತ್ತೆ ಯಾನ್ ಬೊಕ್ಕ ಮಸ್ತದಲ್ಲ ನಾಡಿಜಿ ದಯಪಂಡ ಒಂಜಿ ಮೂಲುಪ್ಪು ಏಪನ ತೂತಿನತೆ ಹೊರ ತೂತೀನಿ ಮೂಲುಪ್ಪು ಅಂದೇನದು ಗೆಸ್ ಮಲ್ತದ ಪೋನಾಗ ಅಲ್ಪ ಟೈಮ್ ಬೊಕ್ಕ ದಿನ ಪೂರ ಇತ್ತಂಡು ಸೆಟ್ ಮಲ್ತದಿಯೇ ಇತ್ತೆ 5 ಗಂಟೆಗೆ ಕರೆಕ್ಟ್ ಅದು ಪಂಡ 3rd October 5 PM ಅಂತ ಸೆಲೆಕ್ಟ್ ಮಲ್ತದಿಯೇ ಶಬ್ದ ಮಲ್ಪೋಚಿ ಬಾಲೆ ಓಕೆ ಅಪ್ಲೋಡ್ ಆಯ್ಜಿನ ಅಂತ ಅದು ಮಲ್ಪುನು ನಾನೆಲ್ಲ 38 ಆಯ್ನಿ ಮಾತ್ರ 5 ಗಂಟೆ ಮುಟ್ಟ ಖಾತೆ 5 ಗಂಟೆ ಆಂಡು ಫೈನಲಿ 5 ಗಂಟೆಗೆ ಪೋಚಕ್ ಮಲ್ಪೆ ನನ್ನೆಲ್ಲ ಟೈಮ್ ಸೆಟ್ ಆತಿಲೆಕ್ಕನೇ ಉಂಡು ವಿಡಿಯೋ ಅಪ್ಲೋಡ್ ಆಯ್ಲೆಕ್ಕ ತೋಜಿಜಿ ಎಂಕ್ ಸೊ ಎಂದಾದ ಮಲ್ತೆ ಒಂಜಿ 4 ಮಿನಿಟ್ಸ್ ಎದುರ್ದಿಯೆ 5:04 ದಿಯೆ ಪಿರ ಬೊಕ್ಕ 5:04 ಚೆಕ್ ಮಲ್ತಜಿ 5:06 ಆನಾಗ ಚೆಕ್ ಮಲ್ತೆ ಆನೆ ಅಪ್ಪಾಗ ಅಪ್ಲೋಡ್ ಆದಿತ್ತನು ಒಂಜಿ ವ್ಯೂಲ ಆದಿತ್ತನು ಕರೆಕ್ಟ್ ಎಂಕುಲ್ ಸೆಟ್ ಮಲ್ತಿನ ಟೈಮಿಗೆ ಅಲಾರಮ್ ಎಂಚ ಕಲ್ಕೊಂಡು ಅಂಚೆನೆ ಎಂಕುಲ್ ಸೆಟ್ ಮಲ್ತಿನ ಟೈಮಿಗೆ ವೀಡಿಯೋಲ ಪಬ್ಲಿಷ್ ಆದ ಆಪುಂಡು ದಾಲ ಟೆನ್ಷನ್ ಇಜಿದೆ ಖುಷಿ ಆಣೆಂಕ್ ಏತು ವರ್ಕೌಟ್ ಆಪುಂಡು ಅಂತ ಗೊತ್ತು ಜೊತೆ ಫಸ್ಟ್ ಟೈಮ್ ಆಯ್ನ ಕಾರಣ ಬೊಕ್ಕ ದಾದ ಅನ್ಪಂಡ ಆತೆ ನನೈತೆ ಒಂಚು ಟೆನ್ಷನ್ ಇಜ್ಜಿ ದುರಾಂಡಲ ಸಡನ್ ಅದು ಪೋರೆ ಉಂಡು ಪಂಡಲ ಎಂಕುಲ್ ಅಪ್ಲೋಡ್ ಮಲ್ತಿದ್ರು ಟೈಮ್ ಸೆಟ್ ಮಲ್ತಿದ್ರೆ ಟಕ್ಕದ ಆ ಟೈಮಿಗೆ ಅಪ್ಲೋಡ್ ಆಪುಂಡು ಖುಷಿ ಆಣೆಂಕ ಅವನು ಸೆಟ್ಟಿಂಗ್ ಗೊತ್ತಾದು ಭಾರಿ ಖುಷಿ ಆಣೆಂಕ ಇರೆಗ್ಲ ಖುಷಿ ಆಂಡ ಬಲೆ ನಿಕ್ ದಾದ ಅಂದೇ ಗೊತ್ತುಜಿ ಟೈಮ್ ಸೆಟ್ ಮಲ್ತದ ಅಪ್ಲೋಡ್ ಮಾಡ್ತೀನಿ ಇಡ್ಡೆ ಅಂಡ ಸೊ ಇನಿ ಸಂಡೇ ಸ್ಪೆಷಲ್ ದಾದ ಉಂಡನ್ ಗೊತ್ತುಜಿ ದುರಾಂಡಲ ಪೋಪನ ಇಜ್ಜನ ಅವಲ ಗೊತ್ತುಜಿ ಮತ್ತೆ ಕಬಾಬ್ ಇಸ್ ದೇರ್ ಓಕೆ ಬೇತೆದಾಲ ವಿಶೇಷ ಇಜ್ಜಿ ಪಿರ ಈ ವಿಡಿಯೋಡು ದುರಾಂಡಲ ಪೋಂಟ ಮಿನಿ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಆ ಲಯನ್ಲ ಮಂತದೆ ಹೌದಾ ಸರಿ ತೋಚ್ಕೊಂಡು ಅವು ಶೋಕ್ ಆತಿಜಿ ಆಯ್ಗ ಒಂದಿಜ್ಜಿ ಎಂಚಿನ ಖುಷಿ ಇಜ್ಜಿ ಮನಸ್ಸಿಗೆ ಐಕೋಸ್ಕರ ತೂಲೆಗೆ ಐಕ್ ಜನ ಅವೇನು ತೊಚ್ಕೊಂಡಿಜ್ಜಿ ಆತ ಬಲೆ ಓಕೆ ಆತೆ ಇನ್ನಿತ ವಿಡಿಯೋ ಯಾನ್ ದಾದ ಪಂಡ ದುರಾಂಡಲ ಪೋಂಡ ವಿಡಿಯೋನ ಶಾರ್ಟ್ ಆ್ಯಂಡ್ ಸ್ವೀಟಾಗಿ ಶೇರ್ ಮಾಡ್ತೆ ವಾರಾಗ ರಡ್ಡು ವಿಡಿಯೋ ನೆನಪುಪ್ಪಡು ಟ್ಯೂಸ್ಡೇ 5 ಗಂಟೆಗೆ ಬೊಕ್ಕ ಫ್ರೈಡೇ 5 ಗಂಟೆಗೆ ಏ ಪಾಂಡಲ ಅಪ್ಲೋಡ್ ಮಲ್ಪರೆ ಇತ್ತನೆ ಯಾನ್ ಪ್ರೀವಿಯಸ್ ಡೇನೆ ಕಮ್ಯುನಿಟಿ ಪೋಸ್ಟ್ ಮಲ್ತು ಬಿಟ್ಪೆ ಇಂಚ ವಿಡಿಯೋ ಬರೋದು ಉಂಡಂದ ನಿಕಲೆಗೆ ತೂವರೆ ಈಸಿ ಆಪುಂಡು ಅದರ್ವೈಸ್ ಟ್ಯೂಸ್ಡೇ ಆ್ಯಂಡ್ ಫ್ರೈಡೇ ಪಕ್ಕ 5 o'clock ಏನೋ ವಿಡಿಯೋ ಅಪ್ಲೋಡ್ ಆಪುಂಡು ನಿಕುಲ್ ಮಾತಿರ್ಲ ಆ ರಡ್ಡು ದಿನ ಕಾತದ ಲಾಸ್ಟ್ ವಿಡಿಯೋ ಪಂತೆ ಆಂಡಲ ಪಿರೋರ ಏರಾಂಡಲ ಕೆಬಿ ಕೊರ್ದಿತ್ತು ಜಡ ಮೀನು ಐಕ್ ಪಿರೋರ ಪನೊಂದುಲ್ಲೆ ಕಾತೊಂದು ಪ್ಲೇ ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಎನ್ನ ವೀಡಿಯೋಗೋಸ್ಕರ ಕಾತೊಂದು ಪ್ಲೇ ರೆಡೇ ದಿನ ಓಕೆನಾ ಸೊ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಐನಾತು ಬೇಗ ಬೊಕ್ಕೊಂಜಿ ಪಸತಾಯಿನ ವೀಡಿಯೋ ಡ್ಯೂ ಟೇಕ್ ಕೇರ್ ಮಾತಿಲ್ಲ ಅದೆಲ್ಲ ಬನರುಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅವೇ ನಾನು ಬೇತದಲ್ಲ ಉಂಡ ಅವು ಮನ್ ಫೇರು ಆತ ಓಕೆ ಥ್ಯಾಂಕ್ ಯು ಅಂದಂದು ಓಕೆ ಬಾಯ್ ಬಾಯ್